ಹಾಯ್ ಗೈಸ್ ಸೇರುಲ್ಲರು. ಹಾಯ್ ಗೈಸ್ ಸೇರುಲ್ಲರು ಒಂಚು ಕಮೆಂಟ್ ಮಾಡ್ಲಿ ಗೈಸ್. ಬಲೆ ಸಪೋರ್ಟ್ ಮಲ್ಪ್ಲಿ. ಬನ್ನಿ ಮಾತಾಡಿ, ಯಾರಿದ್ದೀರಾ? ಬಲೆ ಗೈಸ್ ಸೇರುಲ್ಲರು ಕಮೆಂಟ್ ಮಾಡ್ಲಿ, ಸಪೋರ್ಟ್ ಮಲ್ಪ್ಲಿ. ಬನ್ನಿ ಗೈಸ್, ಯಾರಿದ್ದೀರಾ? ಏರುಲ್ಲರು ಬಲೆ ಒಂಜಿ ಕಮೆಂಟ್ ಪಾಡ್ಲೆ, ಲೈಕ್ ಕೊರ್ಜರ ಒಂಜಿ ಲೈಕ್ ಕೊರ್ಲಿ. ಬಲೆ ಗೈಸ್, ಬಲೆ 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 ಲೆಫ್ಟ ಒಂದುಲ್ಲಾರ ಗೈಸ್, ಕಮೆಂಟ್ ಪಾಡೊಂದಿಜ್ಜಾರು. ಇದು ಕೊರೋಚ್ ಗೈಸ್, ಕಮೆಂಟ್ ಪಾಡ್ಲಿ, ಬಲೆ ಸಪೋರ್ಟ್ ಮಲ್ಪ್ಲಿ. ನಮಕ್ ಸಪೋರ್ಟ್ ಮಲ್ಪನ ಕ್ಲಾಸ್ ತಕ್ಲಿ ಫೋನ್ದಲ್ಲಿ ಬತ್ತು ಜಾಯಿನ್ ಆಪಿರ್ ಪೋಪೆ. ಬಲೆ ಗೈಸ್ ಸೇರುಲ್ಲರು 10 ಜನ ಉಳ್ಳಾರ, ಒಂಜೊಂಜಿ ಕಮೆಂಟ್ ಮಾಡ್ಲಿ.
ಭಲೆ ಗೈಸ್ ಕಮೆಂಟ್ ಪಾಡ್ಲೆ ಏರುಲಾರು ದುಃಖ ಒಂಜೊಂಜಿ ಕಮೆಂಟ್ ಪಾಡ್ಲೇರು ಏರುಲಾರು ದುಃಖ. ಹಾಯ್ ಬಂಡೇರು ದೂರ ಪೋಯರು ಗೊತ್ತುಚ್ಚು. ಶುಭಕ್ಕ ಬರ್ತೀರಾ? ಹಾಯ್ ಹಾಯ್ ಶುಭಕ್ಕ, ಸ್ವಾಗತ ಲೈವ್ಗೂ. ಅನಸಾಂಡೆ ದಾದಾ ಸ್ಪೆಷಲ್. ಹಾಯ್ ಹಾಯ್ ಪಲ್ಲೆ ಪಲ್ಲೆ ಪಾತೆರ್ಲೆ ಶುಭಕ್ಕ ಎಂಚಲ್ಲರು ಅನಸಾಂಡ ದಾದಾ ಸ್ಪೆಷಲ್ ಇನಿ. ವನಸಾಂಡೆ ವನಸಾಂಡ ಅಂಬಿಕಕ್ಕ ಎಂಕಲ್ನ ವನಸಾಂಡೆ ಏರ್ನ ವನಸಾಂಡೆ ಏರ್ ಪೂರ ಲೈಕ್ ಕೊರ್ತಿದ್ದಾರೆ. ಒಂಜಿ ಲೈಕ್ ಕೊರ್ಲೆ. ಮೂಜಿ ಜನ ಬರ್ತಾರೆ, ಮೂಜಿ ಮೂಜಿ ಲೈಕ್ ಕೊರ್ಲು, ಒಂಜಿ ಲೈಕ್ ಕೊರ್ಲೆ. ಫಿಶ್ ಸಾರು ಇರೆ ಮೀನು ಸಾರಾ? ಸೇಮ್ ಎಂಕ್ಲೆಗ್ಲ ಮೀನೇ ಫಿಶ್. ಶುಭಕ್ಕ ಎಂಕ್ಲೆಗ್ಲ ಫಿಶ್. ಅಂಕಲ ವನಸಾಂಡ್ ಅಂಬಿಕಕ್ಕನ ವನಸಾಂಡೆ. ಎಂಕ್ ಸೊಪ್ಪು ಬನಂದುಲ್ಲೆರ್ ಅಂಬಿಕಕ್ಕೋ ಇರೆ ಸೊಪ್ಪ. ಓಕೆ ಶುಭಕ್ಕ ಓಕೆ ಪನೊಂದುಲ್ಲೆರ್. ಲೈಕ್ ಡನ್ ಪನೊಂದುಲ್ಲೆರ್. ಓಕೆ ಓಕೆ ಥ್ಯಾಂಕ್ ಯು. ಮೂಲು ಬರೋಂದಿಜ್ಜಿ ಮಾರೆ ದಾದನ ವಾಪಸ್ ತೆತ್ತು ಕೂಡ ವಾಪಸ್ ಕೊರಡು ಲೈಕ್. ಮೂಲು ಲೈಕ್ ತೋಜೊಂದಿಜ್ಜಿ. ತೆಡಿಲ್ ಬರ್ಪುಂಡ ತೆಡಿಲ್ ಬರಂದುಂಡ ಅಂಬಿಕಕ್ಕ ಈರ್ನವರುಡು ಒಂಚಿ ತೆಡಿಲ್ ಇಜ್ಜಿತ್ತೆ. ತೆಡಿಲ್ ಬರಂದುಂಡ ಎತ್ತೆ ಅವೇ ದಾನೆ ಅಂಚ ಗೊತ್ತುಜಿ ಶುಭಕ್ಕ. ದಾನೆ ಅಂದು ಗೊತ್ತುಜ್ಜಿ ನೆಟ್ವರ್ಕ್ ಪ್ರಾಬ್ಲಮ ದಾದ ಅಂದು ಗೊತ್ತುಜ್ಜಿ. ನೆಟ್ವರ್ಕ್ ಪ್ರಾಬ್ಲಮ್ ಆದಿಪ್ಪೊಡು. ಅಂಬಿಕಕ್ಕ ಅಲ್ಪ ತೆಡಿಲ್ ಬರಂದುಂಡೆ. ಹಾ ಮೆಲ್ಲಡು ಪನಂದುಲ್ಲೆರ್ ಅಂದೆ. ಇತ್ತೆ ಏಪ ತೆಡಿಲ್ ಬರ್ಪುಂಡು ಏಪ ಬರ್ಸ ಬರ್ಪುಂಡು ಪನರ್ನೇ ಆಪುಜಿ ಮಾರೆ. ಪಂಡ್ರನೇ ಆಪುಜಿ ಇತ್ತೆದ ತೆಡಿಲ್ ಬರ್ಸ ಏಪ ಬರ್ಪುಂಡು ಎಂಚ ಬರ್ಪುಂಡು. ಶುಭಕ್ಕಲ ಓಕೆ ಪನಂದುಲ್ಲೆರ್. ಹೇಮಕ್ಕ ಬತ್ತೀರ? ಹಾಯ್ ಪನಂದುಲ್ಲೆರ್. ಹಾಯ್ ಹೇಮಕ್ಕ ಎಂಚೊಲ್ಲರು ಲೈವ್ಗ್ ಸ್ವಾಗತ ಇರೆಗ್. ವನಸಾಂಡೆ ದಾದಾ ಸ್ಪೆಷಲ್ ಹೇಮಕ್ಕ. ಹೇಮಕ್ಕ ಬಾರಿ ಅಪರೂಪ ಇತ್ತೆ. ಅರೆ ನೆಟ್ವರ್ಕ್ ಇಜ್ಜಿಗೆ ಹೇಮಕ್ಕ ಲೈಕ್ ಕೊಡ್ತಿದ್ದಾರೆ, ಒಂಜಿ ಲೈಕ್ ಕೊರ್ಲೆ. ಅಪರೂಪದ ಹೇಮಕ್ಕ. ಅಂಬಿಕಕ್ಕ ಅಲ್ಪ ಇಜ್ಜಿ ಹಾಕೇನಂದ್ರೆ ಮುಲ್ಪ ಇಜ್ಜಿ ಅಂಬಿಕಕ್ಕ. ಮುಲ್ಪ ತೆಡಿಲ್ ಬರೊಂದಿಜ್ಜಿ. ಚೂಚೂರು ಮಿಂಚು ಬತ್ಲಕ ಬುಡು. ವನಸಾಂಡೆ ದಾದೆಲ್ಲ ಅಮ್ಮನೆಲ್ಲ ಬರತೆ ಚಂದ್ರತೆ ಅಕ್ಕ ಮುಲ್ಪ ತೆಡಿಲ್ ಬರ್ಸ ಬತ್ತೊಂದುಂಡು ಬನಂದುಲ್ಲೆರ್. ಓ ಚಂದ್ರತೆ ಅಕ್ಕನೂರುಲ ಬರ್ಸ ಬರೊಂದುಂಡ ತೆಡಿಲ್ ಬರ್ಸ ಬರೊಂದುಂಡುಗೆ. ಓ ಅಂಬಿಕಕ್ಕನ ಅಲ್ಪಲ ತೆಡಿಲ್ ಬರ್ಪುಂಡು, ಚಂದ್ರತೆ ಅಕ್ಕನ ಅಲ್ಪ ತೆಡಿಲ್ ಬರ್ಸ ಬರೊಂದುಂಡುಗೆ. ಶುಭಕ್ಕ ನೆಟ್ವರ್ಕ್ ಇಜ್ಜಿ ಏಕೇನಂದುಲ್ಲೆರ್. ಹೇಮಕ್ಕ ನೆಟ್ವರ್ಕ್ ಇಜ್ಜಿ ಪನಂದುಲ್ಲೆರ್ ಅಂದ್ ಮಾರ್ರೆ. ಲೈವ್ ಮಲ್ಪನನೆ ವೇಸ್ಟ್ ತೋಜುಂಡು ಮೋಡತೆ ಅವೇ ಪ್ರಾಬ್ಲಮ್ ಏಪಲಂಚನೆ. ಇನ್ನು ಆತ ಇಜ್ಜಿ ಮೋಡ ಒಂತಂತೆ ಕ್ಲಿಯರ್ ಉಂಡು ಒಂತೆ.
ಲೈಕ್ ಕೊಟ್ಟೆ ಬನಂದುಲ್ಲೇರ್ ಚಂದ್ರಾತಿ ಅಕ್ಕ. ಓಕೆ ಥ್ಯಾಂಕ್ ಯು. ಓಕೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಬೊಕೆಂಚಿನ ನೆಟ್ವರ್ಕ್ ಪ್ರಾಬ್ಲಮ್. ಹೇಮಕ್ಕ ಬಾಲೆ ಜೆತ್ತೆ ನಾಕೆ ನಂದುಲ್ಲೇರ ಬಾಲೆ ಜೆತ್ತೆ ಬಾಲೆ ಇತ್ತೆ ಜೆತ್ತಿನ ಅತ್ತೆ ಇರ್ನ ಬಾಲೆ ದಾದ ಅಲ್ಪ ಹೇಮಕ್ಕ. ಆಜಿ ಜನ ಒಲ್ಲಾರು ಜನ ವಾಯ್ಸ್ ಕೇನುಂಡ ಇಜ್ಜ ಗೊತ್ತು. ನೆಟ್ವರ್ಕ್ ಪ್ರಾಬ್ಲಮ್. ಒಬ್ಬಂದುಲ್ಲೆ ಪನಂದುಲ್ಲೇರ್ ಹೇಮಕ್ಕ. ಓಕೆ ಓಕೆ ವನಸಾಂಡೆ ಕೇನಂದುಲ್ಲೇರು ಚಂದ್ರಾತಿ ಅಕ್ಕ. ವನಸಾಂಡ್ ಚಂದ್ರಾತಿ ಅಕ್ಕ ಎಂಕ್ಲೆಗ್ ಮೀನ್ ಕಜಿಪು ಇರೆಗ್ದಾದ ಕಜಿಪು ಚಂದ್ರಾತಿ ಅಕ್ಕ. ಚಂದ್ರಾತಿ ಅಕ್ಕ ಈರಂಚಿ ತೆಡಿಲ್ ಬರ್ಸ ಮೆಂಚಿ ಪುರಂಡತ್ತೆ ಇಂಚಿಲ ಮೆಂಚಿ ತೋಜುಂಡು ಈರ್ನ ಅವ್ರದ ಮಿಂಚುಂಡು. ಹೇಮಕ್ಕ ಹಸ್ಬೆಂಡ್ ದಾನ್ ಬೇರು ಎಡಮ ಜನ ಐಟುಡ್ಲ ಕಮೆಂಟ್ ಮಾಡ್ಲೆ ಏರ್ಪುರ ಲೈಕ್ ಕೊಡ್ತಿದಾರೆ ಲೈಕ್ ಕೊರ್ಲೆ. 12 ಜನ ಐಟುಡ್ಲೇರ್ ಎಡ್ಮ ಎತ್ತಂಡೆ 12 ಸತೀಶನ್ನೇ ಬರ್ತಾರೆ. ಹಾಯ್ ಲೈಕ್ ಕೊರ್ತೆ ಪನಂದುಲ್ಲೇರು. ಓಕೆ ಓಕೆ ಥ್ಯಾಂಕ್ ಯು ಸತೀಶಣ್ಣ. ಬಲೆ ಕಮೆಂಟ್ ಮಾಡ್ಲೆ ಪಾತೆರ್ಲೆ ಸತೀಶಣ್ಣ ಎನ್ನ ವಾಯ್ಸ್ ಕೇನುಂಡೆ ನೀ ಜಸ್ಟ್ ಜಾಯ್ ಹಾಯ್ ಜಸ್ಟ್ ಜಾಯ್ ಬರ್ತೀರ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಜಸ್ಟ್ ಜಾಯ್ ಹಾಯ್ ಪನಂದುಲ್ಲೇರು. ಹಾಯ್ ಜಸ್ಟ್ ಜಾಯ್ ಎಂಚೊಲ್ಲರು ಲೈವ್ ಸ್ವಾಗತ ರೇಗ ವನಸಾಂಡೆ ಜಸ್ಟ್ ಜಾಯ್. ಹೇಮಕ್ಕ ಅನ್ನೆ ಬತ್ತೇರು ಪನಂದುಲ್ಲೇರ ಅನ್ನೆ ಬತ್ತೇರು ಸತೀಶ್ ಅನ್ನೆ ಬತ್ತೇರು ಜಸ್ಟ್ ಜಾಯ್ ಯಾನ್ ಬತ್ತೆ ಪನಂದುಲ್ಲೇರು. ಬಲೆ ಜಸ್ಟ್ ಜಾಯ್ ಎಂಚೊಲ್ಲರು ಲೈವ್ ಬತ್ನಕ್ ಮಸ್ತ್ ಥ್ಯಾಂಕ್ಸ್ ರೇಗ್ ಲೈಕ್ ಕೊಡ್ತೀರ ಲೈಕ್ ಕೊರ್ಲೆ. ಹೇಮಕ್ಕ ಟಿವಿ ಪನಂದುಲ್ಲೇರು ಚಂದ್ರಾತಿ ಅಕ್ಕ ಕೇನುಂಡು ಪನಂದುಲ್ಲೇರು. ಓಕೆ ಓಕೆ ಥ್ಯಾಂಕ್ ಯು ಸತೀಶ್ ಅನ್ನೆ. ಹಾಯ್ ಹೇಮಕ್ಕ ಹಾಯ್ ಚಂದ್ರಾವತಿ ಅಕ್ಕ ಪನಂದುಲ್ಲೇರು. ಹೇಮಕ್ಕ ಬಕ್ಕ ಚಂದ್ರಾವತಿ ಅಕ್ಕ ಸತೀಶ್ ಅನ್ನೆ ಹಾಯ್ ಪನಂದುಲ್ಲೇರು. ಸತೀಶ್ ಅನ್ನಗ್ಲ ಹಾಯ್ ಪನ್ಲೆ. ಜಸ್ಟ್ ಜಾಯ್ ಎನ್ನ ಪುದರ್ ಈಶ್ವರ್ ವನಸಾಂಡ್ ಪನಂದುಲ್ಲೇರು. ಈಶ್ವರ್ ಬ್ರದರ್ ಪನ್ಲೆ ವನಸಾಂಡೆ ದಾದಾ ಸ್ಪೆಷಲ್ ಈಶ್ವರ್ ಬ್ರದರ್. ಈರ್ನ ಚಾನೆಲ್ ಉಂಡೆ ಈಶ್ವರ್ ಬ್ರದರ್. ಚಂದ್ರಾತಿ ಅಕ್ಕ ಹೇಮಕ್ಕ ಇರೆಗ್ ನಿಗ್ಲೆಗ್ 2 ಜನಕ್ಕುಲ ಸತೀಶ್ ಅನ್ನೆ ಹಾಯ್ ಪಂಡೇರು ಅರೆಗ್ಲೊಂಜಿ ಹಾಯ್ ಪನ್ಲೆ. ಸತೀಶ್ ಅಣ್ಣ ವನಸಾಂಡ ಇರ್ನ ದಾದಾ ಸ್ಪೆಷಲ್. ಈಶ್ವರ್ ಬ್ರದರ್ ಉಲ್ಲಾರೆ ಉಂಡು ವಿಡಿಯೋ ಮಾತ್ರ ಲೈವ್ ಇಜ್ಜಿ ಪನಂದುಲ್ಲೇರು. ಓಕೆ ಓಕೆ ಈಶ್ವರ್ ಬ್ರದರ್ ಎಂಕ್ಲ ಚಾನೆಲ್ ಕನೆಕ್ಟ್ ಆತುಜಿ ಒಂಜಿ ಕನೆಕ್ಟ್ ಆಲೆ ವಿಡಿಯೋ ಒಂಜಿ ಕಮೆಂಟ್ ಪಾಡ್ದಿಪ್ಲೆ ಇರೆಗ್ಲ ಸಪೋರ್ಟ್ ಮಲ್ಪುವ ಈರ್ನ ಚಾನೆಲ್ಗ್ಲ ಕನೆಕ್ಟ್ ಆಪ ಜಸ್ಟ್ ಜಾಯ್ ಅವೆ. ಕಿರಣ್ ಅನ್ನೆ ಬತ್ತೀರ ಹಾಯ್ ಪನಂದುಲ್ಲೇರು. ಹಾಯ್ ನಮಸ್ತೆ ಕಿರಣ್ ಅಣ್ಣ ಲೈವ್ಗ್ ಸ್ವಾಗತ. ಲೈಕ್ ಕೊಡ್ತೀರ ಲೈಕ್ ಕೊರ್ಲೆ. ವನಸಾಂಡೆ ಎಂಚೊಲ್ಲರು ದಾದಾ ಸ್ಪೆಷಲ್ ಎಂಚೊಲ್ಲರು ಸುರುಕು ಕೇನೋಡು ವನಸಾಂಡ ಬೊಕ್ಕ ಕೇನೋಡು ಮುಕ್ಕೊಂಜಿ ಲೈಕ್ ಕೊರ್ಲೆ ಬೊಕ್ಕ ಕೇನೋಡು. ಅವು ಇರ ಎಂಕಲ್ನ ಊರು ಕಾರ್ಕಳ ಈಶ್ವರ್ ಬ್ರದರ್ ಎಂಕಲ್ನ ಊರು ಕಾರ್ಕಳ ಈರ್ನ ಊರು ಓಲು ಈಶ್ವರ್ ಬ್ರದರ್. ನಿಮ್ಮ ಊರಲ್ಲಿ ಮಳೆ ಉಂಟಾ ಕೇನಂದುಲ್ಲೇರು ಕಿರಣ್ ಅನ್ನೆ. ನಮ್ಮ ಊರಲ್ಲಿ ಮಳೆ ಇಲ್ಲ ಕಿರಣ ಅಣ್ಣ. ನಿಮ್ಮೂರಲ್ಲಿ ಉಂಟಾ ಮಳೆ?
ಮಳೆ ಉಂಟಂತೆ ಕೆಲವು ಜನ ಹೇಳಿದ್ರು ಈಗ. ಕೊನಾಜೆ, ಓಕೆ ಓಕೆ ಕೊನಾಜೆ, ಈಶ್ವರ್ ಬ್ರದರ್ನವರು ಕೊನಾಜೆ, ಓಕೆ ಓಕೆ ಅವೆ ಎಂಕಲ್ನ ಕಾರ್ಕಳ ಎನ್ನ ಕಮೆಂಟ್ ದಾಯೆ ಬುಡ್ನಿ ಪನಂದುಲೆ ರೇಮಕ್ಕ ಬುಡಿಯನೆ. ಹಾಯ್ ಸತೀಶ್ ಅನ್ನ ಎಂಚ ಉಲ್ಲಾರನ್ನ ಅಂದ್ ಕೇಂದಾರೀರ್ ಅವತ್ತೆ ಹೇಮಕ್ಕ. ಟಿವಿ ಹಸ್ಬೆಂಡ್ ಟಿವಿ ಡುಲ್ಲೆರಾ. ಓಕೆ ಓಕೆ ಅವು ಈರ್ನ ಬುಡ್ತು ಜಾವೆ ಅವರ ಬುಡ್ಲೆ ಕಾಯ್ನಿಪ್ಪೊಡು ಹೇಮಕ್ಕ. ಅವ್ವೈತೆ ಒಂಜಿ ಹಸ್ಬೆಂಡ್ ಟಿವಿ ತೂವೊಂದುಲ್ಲೆರ್ ಬೊಕೊಂಜಿ ಹಾಯ್ ಸತೀಶ್ ಅನ್ನಂದ್ ಮಲ್ದನತ್ತೆ. ಊಟ ಆಗಿಲ್ಲ ಮೀನು ಸಾರು ಪನೊಂದುಲ್ಲೇರ್ ಕಿರಣನ್ನೆ, ಓಕೆ ಓಕೆ. ಮಳೆ ಬರುವ ಅಂದಾಜಿ ಪನೊಂದುಲ್ಲೇರ್ ಈಶ್ವರ್ ಬ್ರದರ್. ಅಂದೆ ಇಂಚಿಲ ಮೆಂಚುಂಡು ಮಿಂಚು, ಇಂಚಿಲ ಮಳೆ ಬರುವ ಅಂದಾಜಿ ಉಂಡ ಅಂತ ತೋಜುಂಡು. ಕಿರಣ ನಮ್ಮೂರಲ್ಲಿ ಮಳೆ ಬಂದು ಹೋಯ್ತು ಪನೊಂದುಲ್ಲೆರ್. ಕಿರಣನ್ನ ನವರುಡು ಬರ್ಸ ಬತ್ತು ಪೋಂಡ್ಗೆ ಸತೀಶಾನೆ ಪನೊಂದುಲ್ಲೆರ್. ಚಂದ್ರಾತಿ ಅಕ್ಕ ದಾದಾ ಸ್ಪೆಷಲ್ ಕೇನೊಂದುಲ್ಲೆರ್. ಚಂದ್ರಾತಿ ಅಕ್ಕ ಉಲ್ಲಾರ ಇರೇಗ್ ದಾದಾ ಸ್ಪೆಷಲ್ ಅಂತ ಸತೀಶಾನೆ ಕೇನೊಂದುಲ್ಲೆರ್. ದಾದಾ ಸ್ಪೆಷಲ್ ಹೇಮಕ್ಕ, ಹೇಮಕ್ಕ ದಾದಾ ಸ್ಪೆಷಲ್. ಚಂದ್ರಾತಿ ಅಕ್ಕ ಕೇನೊಂದುಲ್ಲೆರ್ ದಾದಾ ಸ್ಪೆಷಲ್ ಅಂದ್. ಚಂದ್ರಾತಿ ಅಕ್ಕ ಕೇನುಂಡು ಪನೊಂದುಲ್ಲೆರ್. ಓಕೆ ಓಕೆ ಥ್ಯಾಂಕ್ ಯು ಚಂದ್ರಾತಿ ಅಕ್ಕ ಕೇನುಂಡತೆ. ಈರ್ ಎಂಚಿನ ಜಾಬು ಯಾನ್ ಗಾರೆ ಕೆಲಸ, ಗಾರೆದ ಬೇಲೆ ಈಶ್ವರ್ ಬ್ರದರ್. ಹೇಮಕ್ಕಾಗ ಮೀನ್ಗೆ ಸತೀಶನ್ನ, ಹೇಮಕ್ಕಾಗ ಮೀನ್ಗೆ ಅವೆ. ನಿಮ್ಮ ಊಟ ಆಯ್ತಾ ಏನು ಸಾರು? ನಮ್ಮ ಊಟ ಆಯ್ತು ಕಿರಣ್ ಬ್ರದರ್, ನಮ್ಗೆ ಮೀನು ಸಾರು. ಹೇಮಕ್ಕ ಪಿದಾನ್ಯ, ಹೇಮಕ್ಕ ಗುಡ್ ನೈಟ್ ಬಾಯ್ ಪನೊಂದುಲ್ಲೆರ್. ಓಕೆ ಓಕೆ ಹೇಮಕ್ಕ ಎಲ್ಲಡ್ದೊಕ್ಕ ಡೈಲಿ ಲೈವ್ ಬರ್ಪರತೆ. ಓಕೆ ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್ ಸ್ವೀಟ್ ಡ್ರೀಮ್ಸ್. ಸೀತ್ ಲೈವ್ ಬತ್ನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್. ಸತೀಶನ್ನೆ ಎಂಕ್ಲೆಗ್ ಪೂರ ನೀರ್ ಇಜ್ಜಿ ಮಾರ್ರೆ ಸರಿ ನಿಗುಲು ಬರ್ಸ ಬನ್ಪರ್. ನಿಗ್ಲೆ ನೀರಿಜ್ಜ ಸತೀಶಣ್ಣಗ್ ನೀರಿಜ್ಜಿಗೆ ಎಂಕ್ ಬರ್ಸ ಅನ್ಪೆರ್ಗೆ ಅಂದೆ ಬರ್ಸ ಬರ್ಪುನ ಅಂದ್ ಇಂಚಿಲ. ಈಶ್ವರ್ ಬ್ರದರ್ ಹಾ ಪನೊಂದುಲ್ಲೆರ್. ಈಶ್ವರ್ ಬ್ರದರ್ ಕುಡ್ಲಾಗ್ ಬತ್ತುಂಡ ತಿಕ್ಲೆ ಪನೊಂದುಲ್ಲೆರ್. ಓಕೆ ಓಕೆ ಈಶ್ವರ್ ಬ್ರದರ್. ಚಂದ್ರಾವತಿ ಅಕ್ಕ ಅಂದ್. ಚಂದ್ರಾವತಿ ಅಕ್ಕ ದೂರ ಬೋತೀರಿ ರಕ್ಷಿತ ಅಕ್ಕ. ಸತೀಶನ್ನ ಎನ್ನ ವಾಯ್ಸ್ ಕೇನುಂಡ ಇಜ್ಜ ಮಾರೆ ದಾದ ತಿರ್ಗೊಂದುಂಡೆ. ಸತೀಶನ್ನ ವಾಯ್ಸ್ ಕೇನುಂಡ. ಕಲಿ ಕೊರ್ತುಜೆರ್ ಐಕ್ ತಿರ್ಗುನಿ ಪನೊಂದುಲ್ಲೆರ್ ಅಂದ ಸತೀಶನ್ನ. ಕಲಿ ಕೊರ್ಚೆರ್ ಐಕ್ ತಿರ್ಗುಂಡು ಅನ್ನ ಪನೊಂದುಲ್ಲೆರ್ ಸತೀಶನ್ನೆ. ಬೊಕ ಓಡೆಕೆಯನ್ನು ಇತ್ತೆ ಕೇನುಂಡು ಪನ್ಲೆ ಪನೊಂದುಲ್ಲೆ ಒರ ತಿರ್ಗುಂಡು ಒರ ಕೇನು ಜತೆ ಸತೀಶನ್ನ ಅಂದ್ ದಾದ ಅವಸ್ಥೆ ಮಾರೆ. ತಿರ್ಗುಂಡು ಇತ್ತೆ ಕೇನುಂಡು ಯಾನ್ ಪನ್ನಾಗ ನೀರೇ ಕೇನುಜ್ಜಿ ಅವಸ್ಥೆನೆ ಆತುಂಡು ಮಾರೆ. ನೆಟ್ವರ್ಕ್ ಇಜ್ಜ ಬರ್ಪುಜಿ ಅಂತಿರತ್ತ. ಯಲ್ಲಪ್ಪ ಹಸಿಶುಂಠಿ ಹಾಯ್ ಹಾಯ್ ಯಲ್ಲಪ್ಪ ಹಸಿಶುಂಠಿ ಸೂಪರ್ ನೇಮ್. ಸತೀಶನ್ನೆ ತಿರ್ಗುಂಡು ನೆಟ್ವರ್ಕ್ ಇಜ್ಜಿ ಅನ್ನ ಪನೊಂದುಲ್ಲೆರ್ ಅಂದಂದು ಉಂದು ನನ್ನ ಎಂಡ್ ಮಲ್ಪಡೆ ಆಪುಂಡು. ಯಲ್ಲಪ್ಪ ಹಸಿಶುಂಠಿ ಹಾಯ್ ಹಾಯ್. ಚಾನಲ್ ಉಂಡುಡಾರ್ನ 4 ಜನ ಉಲ್ಲೆರ್. 4 ಜನಕ್ಕುಲಕ ಏನಂದ್ ದಾಯೆ ಪಂಡ ನೆಟ್ವರ್ಕ್ ಇಜ್ಜಿ. ಸೂಪರ್ ಉಂಡು. ಹೈ ವಿಚ್ ಈಸ್
ದಿಸ್ ಎಂಕ್ಲ ಇಂಗ್ಲೀಷ್ ಬರ್ಪುಜಿ ಅಲ್ಲಿ ಅಪ್ಪ ಶುಂಠಿದ್ದಾರೆ ಎಂಕಲ್ನ ಬರ್ಪುಜಿ ಇಂಗ್ಲೀಷ್ ಅವೇ ಆಲು ಜೆತ್ತದಲ್ಗೆ ಬನಂದುಲ್ಲೇರ್ ಓ ಆರು ಜೆತ್ತದೇರಾ ಈತ್ ಬೇಗನೆ ರಕ್ಷಿತಕ್ಕ ಜೆತ್ತಿದೇರ್ ಈತ ಬೇಗ ಜೆತ್ತಿದ್ದಾರೆ ದಾದೆ ಈರ್ಲ ವರ ವರ ಪಂಡಿನನೆ ಪನ್ಪುನಿ ಅತ್ತೆ ಪಂಡಿನನೆ ಪನ್ಪುನಿಯ ಮರಿರೇಕ್ ಏನ್ ಅಂಚನ ಗೊತ್ತುಜ್ಜಿ ಅವು ಏನು ಗೊತ್ತುಂಡ ವಾಯ್ಸ್ ನೆಟ್ವರ್ಕ್ ಇಜ್ಜಿಂಡ ರಡಡ್ ಸತ್ತಿಗೆ ಉಂಡು ದಾದ ಈರ್ಲ ವರ ವರ ಪಂಡಿನನೆ ಪನ್ಪುನಿ ಅನ್ನು ಮಾರ ದಾದನ ಎಲ್ಲಪ್ಪ ಆಶಿಶುಂಠಿ ಓಯ್ ಪನಂದುಲ್ಲೆರ್ ಹೌ ಯು ಓ ಎಲ್ಲಪ್ಪ ವಿಚ್ ಲ್ಯಾಂಗ್ವೇಜ್ ಇಟ್ ಈಸ್ ತುಳು ತುಳು ಕನ್ನಡ ಕನ್ನಡ ಬರ್ತದ ಎಲ್ಲಪ್ಪನವ್ರೆ ನಮ್ದು ತುಳು ನೀವು ಕನ್ನಡವಾ ಹಂಪನಂದುಲ್ಲೇರ್ ಎಲ್ಲಪ್ಪ ನೀವು ಕನ್ನಡದವರಾ ಕನ್ನಡದಲ್ಲಿ ಮಾತಾಡಿ ಕನ್ನಡ ಬರುತ್ತೆ ಹಾಪನಂದುಲ್ಲೇರ್ ಎಲ್ಲಪ್ಪ ಆಶಿಶುಂಠಿ ಇಂದು ಪುರ್ರು ಒಂದು ಎಲ್ಲಪ್ಪ ಆಶಿಶುಂಠಿ ಪುರ್ರ ಅಂದ್ ಒಂದು ಮುರಂದ ಇಪ್ಪೊಡು ಪೂರ್ವದಾರ ಆರ್ನ ಪುದಾರು ಚೇಂಜ್ ಆತುಂಡು ಎಲ್ಲಪ್ಪ ಹಸಿ ಶುಂಠಿ ಆತುಂಡು ಇರೆ ಶುಂಠಿ ಜೋರ ಆತುಂಡು ಆಂಡ ಮೂಜಿ ಸರ್ತಿ ಆಂಡ ಎಲ್ಲಪ್ಪೆರೆ ಇರ ಪುದಾರ್ ತಾನೆ ಚೇಂಜ್ ಮಲ್ತುನಿ ಮಾರ್ರೆ ಒಂದು ದಾದ ಇರೆಗ್ ಶುಂಠಿ ಆಪುಜಿ ದಾದ ಪುದಾರ್ తెలుతోందులార మరి రే ಶುಂಠಿ ಆಪುಜಿ ಇರ ಮುರಂದ ಅದೇತನ ಮಾರಿಂದಿತ್ತನಂತ ಈ ಸರ್ತಿ ಎಲ್ಲಪ್ಪ ಹಸಿ ಶುಂಠಿ ಆತಂಡು ನಾಮಕರಣ ಪುದರ್ ಚೇಂಜ್ ಮಲ್ದೇರಿನ ಎಡ್ಡೆ ಪುದಾರ್ ದೀತೇರು ಮಾರ್ರೆ ಕಬಾಬ್ ರಾಜು ಎಂಕ್ಲ ಒರ ಗೌಡ್ಯಾರ ಆಸೆ ಅಂಡ್ ಓ ಅಂಚನೆ ಸೂಪರ್ ಎಲ್ಲಪ್ಪ ಹಸಿ ಶುಂಠಿ ಸೂಪರ್ ಮಾರ್ರೆ ಉಮೇಶ್ ಬ್ರದರ್ ಬತ್ತೇರು ಲೈಕ್ ಡನ್ ಪನ್ನಂದ್ರೆ ಓಕೆ ಉಮೇಶ್ ಬ್ರದರ್ ಇರ್ನ ಲೈವ್ ತುಯ್ಯ ಮಾರೆ ಕೊಡಿ ಇರ್ನ ಲೈವ್ಗೆ ಬರ್ರ ಪುಜ್ಜಿ ಆ ಟೈಮ್ಗೆ ಎಂಕ್ಲು ಇಪ್ಪುಜತ್ತ ಇರ್ನ ಲೈವ್ ಸುಮಾರು ತುಯ್ಯ ಕೊಡೆ ಲೈಕ್ ಕೊರ್ತೆ ಪೂರೆಕ್ಲ ಹಾಯ್ ಪನ್ಲೆ ಇರ್ ಬಚ್ಚಿರ ದಿನ ಒಂದು ಇಪ್ಪುವಾರು ಮಾರ್ರೆ ತೂಯನೆ ಲೈವ್ ತೂತೆನರ್ನ ಲೈವ್ ತೂತೆ ಇರ ಲೈವ್ ಬಚ್ಚಿರ ದಿನ ಒಂದು ಇಪ್ಪುವಾರು ಇರು ಆರು ಶಾರ್ಟ್ ಹೋಮ್ ಟೂರ್ ಮಲ್ದೇರತ ಅವಲ ತೂತೇನು ಯಾನ ಪ್ರೊಫೈಲ್ ಫೋಟೋ ಹೊರ ತೂಲೆ ಯಾತ್ ಹ್ಯಾಂಡ್ಸಮ್ ಉಲ್ಲೆ ಅಂದ್ ಹ್ಯಾಂಡ್ಸಮ್ ಉಲ್ಲಾರ ಇರು ಅವನ ಪಟ ಅಂದತ್ತಂದೇರಿ ಗೊತ್ತು ಕೊತ್ತಲ್ಲಿಗೆ ಕೊನ ಬರ್ಪೆ ಬತ್ತಿ ಜಾರ್ಡ ಪನೊಂದುಲ್ಲೇರು ಅಂದೆ ಕ್ರಿಕೆಟ್ ಗೊಬ್ಬರನೆ ಬೊಕೋಡೆ ಬರ್ಪುನ್ಲ ಇವು ಪೂರ ಜನ ಪೋಯರು ಮಾರೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಆಯ್ತು ನೆಟ್ವರ್ಕ್ ಕೈ ಕೊರ್ಪುಂಡು ಬಾರಿ ಎಲ್ಲಪ್ಪ ಆಕ್ಸಿಡೆಂಟ್ಗೆ ಏನಂದ್ರೆ ಮನೆಯಾಗ ಏನು ಅಡುಗೆ ಮಾಡಿರಿ ಮನೆಯಾಗ ಅನ್ನ ಸಾಂಬಾರು ಮೀನು ಸಾಂಬಾರು ಎಲ್ಲಪ್ಪನವ್ರೆ ಹಸಿ ಶುಂಠಿ ಬ್ರದರ್ ಮನೆಯಾಗ ಅನ್ನ ಸಾಂಬಾರು ಮೀನು ಸಾಂಬಾರು ಉಮೇಶ್ ಬ್ರದರ್ ಪನ್ಲೆ ಹಾಯ್ ಸತೀಶನ ಇಜ್ಜೇರ ಅಂದ್ ಇಲ್ಲರ
తెడిల్ మించి జోరుండు పనందులేరు ఉమేష్ బ్రదర్ అందా ఇంಚಿల మెంచి ಉಂಡು ಮಾರೆ ದೂರೋಡು ನಿಗಲಂಚಿ ತೆಡಿಲ್ ಪುರ ಉಂಡೆ ಓ ಅಂಚ ಧರ್ಮಸ್ಥಳ ದೀಪ ಬರ್ಸ ಬರ್ಪನತ ಹಸಿ ಶುಂಠಿ ಹಾಕಿರ್ರಿ ಇಲ್ಲ ಹಾಕಿಲ್ಲ ಹಸಿ ಶುಂಠಿ ಹಾಕಿಲ್ಲ ಎಂಕಲ ಹಸಿ ಶುಂಠಿ ಆಯ್ತು ಎಂಕಲ ಒಣ ಶುಂಠಿ ಎಲ್ಲಪ್ಪನವ್ರೆ ನಮ್ದು ಒಣ ಶುಂಠಿ ಹಸಿ ಶುಂಠಿ ಅಲ್ಲ ಉಮೇಶನವರು ತೆಡಿಲ್ ಮೆಂಚು ಜೋರುಂಡಿಗೆ ಪೂರ ಪೋಯರು ಲೈವ್ ಏರ್ಲೆಜ್ಜಿತ್ತೆ ಎಕಡೆ ಇತ್ನಾಗ್ಲು ಏರ್ಲೆಜ್ಜಿ ನೆಟ್ವರ್ಕ್ ಪ್ರಾಬ್ಲಮ್ ಅದು ಪೂರ ಪೋಯರು ಸತೀಶನ್ ಎಲ್ಲ ಇಜ್ಜರು 5 ಜನ ಉಳ್ಳೇರು ಹೈಡ್ ಉಳ್ಳೇರು ಕಮೆಂಟ್ ಪಾಡೊಂದು ಇಜ್ಜೇರು ನೆಟ್ವರ್ಕ್ ಪ್ರಾಬ್ಲಮ್ ಅದು ಬಾರಿ ಸಮಸ್ಯೆ ಆತುಂಡು ಬೈತಿರತ್ತ ಏನ ಕಬಾಬ್ ರಾಜನ್ನೇ ಬೈದೇರು ಎಲ್ಲಪ್ಪನ್ನೇ ಬನಂದಿಲ್ಲ ಈ ಮೆಂಗಳೂರು ಕಡ್ನಾಗ ಭಾಳ ಮಿಂಚು ಬರ್ತಾವ ಬನಂದಿಲ್ಲ ಮಿಂಚು ಬರ್ತಾ ಉಂಟಾ ಮೆಂಗಳೂರು ಕಡೆ ಇನ್ನ ಶುಂಠಿ ಲೈ ಪಾಡ್ಲೆ ಮಾರೆ ಚಂಡಿಯಾವು ಎಲ್ಲ ಪಸಿ ಶುಂಠಿ ತೆತ್ತಿಲೆ ಚಂಡಿಯಾವು ಬರ್ಸ ಬತ್ತಂಡ ಈ ಕಡೆ ಕೂಡ ಮಿಂಚು ಬರ್ತಾವು ಸ್ವಲ್ಪ ಸ್ವಲ್ಪ ಬರ್ತಾವು ದೂರದಿಂದ ಬರ್ತಾವು ಪುದರ್ ಹೋಲ್ ತಿಕ್ಕೊಂಡ ಮಾರ ಎಲ್ಲಪ್ಪ ಹಸಿ ಶುಂಠಿ 5 ಜನ ಐಡುಳ್ಳಾರು ಎಲ್ಲ ಬೇತ ಚೇಂಜ್ ಮಾಡ್ತಾರೆ ಅನ್ಪುದಾರ 5 ಜನ ಮಾಯದಾಗ ಅದರ ಮಂಚದ ಮೇಲೆ ದವರು ನೋಡ್ತಾ ಕುಂತಂಗೆ ಕುಂತಾರ ಅಂದಿ 5 ಜನ ಉಳ್ಳೇರು ಅವ್ರು ಒಂದುಳ್ಳೇರು ಮಂಚದ ಮೇಲೆ ದೇವ್ರು ನೋಡ್ತಾ ಕುಂತಂಗೆ ಕುಂತಾರ ಎಂಚಿನ ಎನ್ನ ವಾಯ್ಸು ಕೇನುಂಡ ಇಜ್ಜ ದಾದಾನ್ಲ ಗೊತ್ತಾ ಪುಜ್ಜಿ ಇರಕ್ಕೇನುಂಡೆ ಹಸಿ ಶುಂಠಿ ಎನ್ನ ವಾಯ್ಸ್ ಕೇನುಂಡ ಮಾರೆ ಅಗ್ಲಿ ಕೇನುಜಿ ಪನಂದಿತ್ತೇರೆ ಕಡೆ ಪೂರ ತಿರ್ಗುಂಡು ನೆಟ್ವರ್ಕ್ ಇಜ್ಜಿ ನಂಚ ಪೂರ ಪೋಯೇರಿ ತೇರ್ಲೆಜ್ಜೆ ನಿಗಲ್ ಮಾತ್ರ ಎಪ್ಪುಂಡು ಆರು ಉಮೇಶ್ ಬ್ರದರ್ಲ ಪೋಯೇರ ಅಂದು ಆರು ತೆಡಿಲ್ ಮಿಂಚು ಜೋರುಂಡು ಬಂಡೇರು ಆ ಸತೀಶನ್ನೇ ಕೇನುಂಡು ಪನ್ಲೇವನಂದ್ರು ಇರು ಉಳ್ಳಾರ ಐಡಿತ್ತಾರ ಅಲ್ಲೇ ಯಾರು ಎಲ್ಲ ಜಾರು ಮಾರ್ರೆ ಇರು ಮುರಾಣಿ ಮಾರಿ ಇತ್ತು ನಿತ್ ಎಲ್ಲ ಅಪ್ಪೆ ಆತನು ಹಸಿ ಶುಂಠಿ ಆತುಂಡು ಇರ್ನ ನಿಜ ಪುದಾರ ಏನಂದೇ ಗೊತ್ತು ಸತೀಶನ್ನ ಒನಸಾಂಡ ರೇ ದಾದ ಸ್ಪೆಷಲ್ ದಾಲ ಪಂಡಿಜರತ್ತ ಸತೀಶನ್ನ ಕಜಿಪು ದಾದ ಸತೀಶನ್ನಾಗ ಎಲ್ಲಪ್ಪನ ದಾದೆ ಕೋರಿದ ಕಾರ ಎಲ್ಲಪ್ಪನ್ನ ಹೊರ ತಿರ್ಗುಂಡು ಹೊರ ಸರಿ ಆಪುಂಡು ಅಂಚ ಅಂಚಾತೆ ಅಂಚ ಎಂಗಲ್ ಪಾತೇನೆ ಕರೆಕ್ಟ್ ಕೇನೊಂದು ಇಪ್ಪುಜಿ ಹೊರ ಕೇನುಂಡು ಹೊರ ತಿರ್ಗುಂಡು ಹೊರ ಸರಿ ಆಪುಂಡು ದುಂಬು ಪುರ ಇಂಚ ಆಪೇದಿಜಿ ಮಾರೆ ಮೋಡ ಬತ್ತನ ಮಾತ್ರ ಇಂಚ ಆಪುನು ಎನ್ನ ನಿಜ ಪುದಾರ್ ರಾಕೇಶ್ ಕೋಟೆ ಅನ್ಪನಂದುಲ್ಲೇರ್ ಅಂದೆ ಓಕೆ ಟ್ಯಾಂಕ್ಸ್ ಇನಿ ಒಂಜಿ ಪುದಾರ್ ಪಂಡಾರ ಇರ್ನ ರಾಕೇಶ್ ಅನ್ನ ಒನಸಾಂಡೆ ಏತುಲ ಆಗಿದ ಪುದಾರ್ ಉಂಡು ಮಾರ ಏರು ಎಲ್ಲಪ್ಪ ಹಸಿ ಶುಂಠಿ ದೀತಾರತ್ತ ಒನಸ ಆತುಜಿ ಕೈಪು ಕಬರ್ನ ಅಲ್ಲಿಗೆ ಓಹೋ ಓಕೆ ಎಂಕ್ 7 ಭಾಷೆ ಬರ್ಪುಂಡು ಪನಂದುಲ್ಲೇರು ರಾಕೇಶ್ ಅನ್ನೆ ಅಂದೆ
ಸೂಪರ್ ಮಾರೇರು ಕನ್ನಡ ಏಳು ಭಾಷೆ ಬರ್ಪುನ ಅದೆಂಕ್ಲೆ ರಡ್ಡೇ ಬರ್ಪುನು ಮಾರೆ ಅವಳ ಬಂಗವು ಅದು ಬೆಂಗಳೂರು ಕನ್ನಡ ಬತ್ತಿರುವುದು ಸತೀಶ್ ಅಣ್ಣ ಬಾಬಾನಾಗ್ಲು ಒಂಜಿ ಕೊರಿಯರ್ ಅತೇನಿ ಕಜಿಪುಗು ಸೂಪರ್ ಸೂಪರ್ ಇವ್ರು ಕೆಲವು ತಿನ್ಪಾರು ಮಾರ್ರೆ ದೊಡ್ಡ ಜನ ಉಳ್ಳೇರು 3 ಜನ ಉಳ್ಳಾರು ರಾಕೇಶ್ ಅಣ್ಣ ಇರೇದಾದ ಸ್ಪೆಷಲ್ ಇನಿ ತುಳು ಕನ್ನಡ ಇಂಗ್ಲಿಷ್ ಹಿಂದಿ ಮಲಯಾಳಂ ಬ್ಯಾರಿ ಒಂತೆ ಒಂತೆ ಕೊಂಕಣಿ ಓಹೋ ಆತು ಬರ್ಪುಂಡೆ 7 ಭಾಷೆ ಎಂಕ್ ಮೂಜಿ ಭಾಷೆ ಬರ್ಪುಂಡು ಪನಂದುಲ್ಲೇರು ಸತೀಶ್ ಅಣ್ಣಗೆ ಮರಾಠಿ ಬರ್ಪುಂಡೆ ಮರಾಠಿ ತುಳು ಕನ್ನಡ ಅತೆ ಅಕ್ಲ ಮರಾಠಿ ಭಾಷೆ ಇರೇಗ ಮರಾಠಿ ತುಳು ಕನ್ನಡ ಬರ್ಪುಂಡು ಇಪ್ಪೋಡು ರಾಕೇಶ್ ಅಣ್ಣ ಇರ್ ದಾದ ಜಾಬ್ ಮಲ್ಪುನಿಯೇ ಈರು ಭಾಷೆ ಗೊತ್ತುಂಡತ ಇರು ಓಲ್ಪುರ ಉಳ್ಳಾರು ಮಾರ್ರೆ ಮಲಯಾಳಂ ಉಳ್ಳಾರು ಬ್ಯಾರಿಡ್ ಉಳ್ಳಾರು ಕೊಂಕಣಿಡ್ ಉಳ್ಳಾರು ತುಳುಟ್ ಉಳ್ಳಾರು ಇಂಗ್ಲೀಷ್ ಉಳ್ಳಾರು ಕನ್ನಡ ಉಳ್ಳಾರು ಹಿಂದಿ ಉಳ್ಳಾರು ಇರ್ ದಾದ ಅಲ್ಪುನು ಇರೇ ಒಡೆಲ್ಲ ಪೋದು ಬರೋಲಿ ಮಾರ್ರೆ ಇರೇಗ ಆಲ್ ಇಂಡಿಯಾ ತಿರ್ಗೋಲಿ ಪಿದಾ ಇರುಗುಲ ಪೋಲಿ ಇಂಗ್ಲೀಷ್ ಬರ್ಪುಂಡತ್ತ ಇನಿ ಎಂಕ್ ಕಜಿಪು ಮಶ್ರೂಮ್ ಪನೊಂದುಲ್ಲೆರ್ ಓ ಮಶ್ರೂಮಾ ಸೂಪರ್ ಸೂಪರ್ ಭಾಷೆ ಸೂಪರ್ ಮಶ್ರೂಮ್ ಕಜಿಪು ಸತೀಶ್ ಅಣ್ಣ ಅಂದು ಪನೊಂದುಲ್ಲೆರ್ ಯಾನ್ ಕರೆಕ್ಟ್ ಪಂಡತೆ ದಾದನ ಗೊತ್ತುಜ್ಜಿ ಜಾಬ್ ಡ್ರೆಸ್ ಔಟರ್ ಸೋರ್ಸ್ ಎಂಕ್ ಓದಾರ್ಲ ಬರ್ಪುಜಿ ಮಾರ್ರೆ ಸತೀಶ್ ಅಣ್ಣ ಕೇನುಂಡ ಬಾಬಾನಗಲ್ ದಾದ ಅಲ್ಪೇರು ಸತೀಶ್ ಅಣ್ಣಕ್ಕೆ ಏನಂದ್ರೆ ಎಲ್ಲಪ್ಪನ್ನ ಊರು ಅಲ್ಪ ಬಿಜಾಪುರನೇ ಏನಂದ್ಲೇರು ಅನ್ನಂದಾರು ಬಿಜಾಪುರದಾರು ತುಳು ಆತಿರಂದುಲ್ಲೇರು ಸತೀಶ್ ಅಣ್ಣ ಎಲ್ಲಪ್ಪನೇ ಹಸಿಶು ಉಂಟು ಬೋಡ ಇರೆಗ್ ಔಟ್ ಕರೆಕ್ಟ್ ಬರ್ಪುನಿ ತುಳು ಕನ್ನಡ ಹಿಂದಿ ಬೊಕ್ಕ ಬ್ಯಾರಿ ಮಾತ್ರ ಬೊಕ್ಕ ಒರಿನ್ಯ ಪೂರ ಜಸ್ಟ್ ಮ್ಯಾನೇಜ್ ಮಲ್ಪೊಲಿ ಆತೆ ಓಹೋ ಅಂಚನೆ ಐಟ್ ಕರೆಕ್ಟ್ ಬರ್ಪುನಿ ತುಳು ಕನ್ನಡ ಹಿಂದಿ ಬೊಕ್ಕ ಬ್ಯಾರಿ ಮಾತ್ರ ಕರೆಕ್ಟ್ ಬರ್ಪುನಿ ಐಟ್ ಕರೆಕ್ಟ್ ತುಳು ಬರ್ಪುಂಡು ಕನ್ನಡ ಬರ್ಪುಂಡು ಹಿಂದಿ ಬರ್ಪುಂಡು ಬ್ಯಾರಿ ಬರ್ಪುಂಡು ಬೊಕ್ಕ ಒರಿನ್ಯ ಪೂರ ಜಸ್ಟ್ ಮ್ಯಾನೇಜ್ ಮಲ್ಪೊಲಿ ಅತೆ ಕರೆಕ್ಟ್ ಬರ್ಪುಜಿ ಅಂಚ ಓಕೆ ಓಕೆ ಆಂಡ್ ಬರ್ಪುಂಡತೆ ಮ್ಯಾನೇಜ್ ಮಲ್ಪುರ ಬತ್ತಂಡ ಬೊಕ್ಕ ಕಲ್ಪೊಲಿ
ಚಿನ್ನೆ ಮಾಡಿ ನಾನು ಬಂದು ಮನ್ಮನ್ಕು ತಿಕ್ಕೊನಿಚ್ಚಿ ನೆಟ್ವರ್ಕ್ ರಾತ್ ಮಕ್ಕಳ ಕುಜಪ್ಪ ಕಟ್ ಮಾಡ್ತೀನಿ ಹೋಗಿ ಹೊಟ್ಟೆ ಕಟ್ ಹಾಕೋದು